ಕೆಲವರು ಪೂರ ಶುಕ್ರವಾರ ಪೂರ ವೆಜಿಟೇರಿಯನ್ ಉಪ್ಪೇರು ಅಂಚಾದ ಪನಗ ಬೊಲ್ಲಂತಾರಿ ಪೂರ ಮಲ್ತಾಡ ಒಂದು ಭಾರಿ ಟೇಸ್ಟ್ ಹಾಕೊಂಡು ಲಾಯ್ಕ್ ಸಣ್ಣ ಆತನೊಂದೆ ಪೊಡಿ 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 ಆತಂಡು ಬಟ್ರನ ಶೈಲ್ದ ವೆಜಿಟೇಬಲ್ದ ಸಾಂಬಾರ್ದ ಪೊಡಿ ರೆಡಿ ಆತಂಡು. ಮಾತೆರೆಗ್ಲ ಸೊಲ್ಮೇಲು ಯಾನ ನಿಕ್ಲೇನ ಮುಖ್ಯದ ಪ್ರಿಯಾಂಕಾ ಸಂತೋಷ್. ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ತುಡರದ ಬೊಲ್ಪು. ಇನ್ನು ಯಾನೊಂಜಿ ವೆಜ್ಜದ ರೆಸಿಪಿ ಮಲ್ಪೆರೆ ಪಿದಾಡ್ತೆ ಅವು ದಾದ ಅಂದು ಪನ್ನಡ ಸುಮಾರು ಜನ ಕಮೆಂಟ್ ಹಿಡ್ಕೊಂಡಿರ್ತಾರೆ. ವೆಜಿಟೇಬಲ್ದ ಒಂಜಿ ಸಾಂಬಾರ್ದ ಪೊಡಿ ನಮ್ಮ ತರಕಾರಿದ ಸಾಂಬಾರ್ದ ಪೊಡಿ ಉಂಡತೆ ಅವು ಎಂಚ ಮಲ್ಪುನು ಪನ್ಪಿನ ಒಂಜಿ ವಿಡಿಯೋನು ಮಲ್ತು ತೋಜಲೆ ಪಂಡದ ಕೇಂದಿತ್ತೇರು ಅಂಚಾದೆ ನೀನಿ ಸಾಂಬಾರ್ದ ಪೊಡಿ ತರಕಾರಿದ ಸಾಂಬಾರ್ದ ಪೊಡಿ ಎಂಚ ಮಲ್ಪುನು ಪನ್ಪಿನ ಒಂಜಿ ವಿಡಿಯೋನು ತೋಜದ ಕೊರೆಗುಲೆ ಬಲೆ. ಇತ್ತೆ ಸಾಂಬಾರ್ದ ಪೊಡಿ ಮಲ್ಪೆರೆಗು ಏನೇನ ಪೂರ ಸಾಮಾನು ಬೋರ್ಡು ಪನ್ಪಿನೇ ನಾನು ತೋಜದ ಕೊರೆಗುಲ್ಲೆ. ಯಾನು ಆಜಿ ಚಮಚದಾತು ಕೊತ್ತಂಬರಿಗೆ ತೊಂದೆ ಉಂದೇ ಚಮಚೊಡಿಗೆ ತೊಂದಿನಿ. ಆಡ್ಬಕ್ಕ ಒಂದು ಮೂಜಿ ಚಮಚದಾತು ಜೀರಿಗೆಗೆ ತೊಂದೆ, 2 ಚಮಚದಾತು ಉರ್ದಬೇಳೆಗೆ ತೊಂದೆ, ಆಡ್ಬಕ್ಕ 2 ಚಮಚದಾತು ಕಡಲೆಬೇಳೆಗೆ ತೊಂದೆ, 1 ಚಮಚದಾತು ಎಡ್ಡೆಮುಂಚಿಗೆ ತೊಂದೆ. ನಿಗಲು ಎಡ್ಡೆಮುಂಚಿ ಬೋಡಾಂಡ ಪಾಡೋಲಿ ನಿಗುಲು ಸಾದಾ ಮುಂಚಿದ ಒಟ್ಟಿಗೂ ಖಾರದ ಒಂಜಿ ಮುಂಚಿ ಬರ್ಪುಡು ಅವೇನು ಪಾಡುವಾಡ ಎಡ್ಡೆ ಮುಂಚಿ ಪಾಡುನ ಅವಶ್ಯಕತೆ ಇಜ್ಜಿ ಅಂಡ ನಾವು ಮುಂಚಿ ಪಾಡೊಂದು ಅಂಚಾದ ಎಡ್ಡೆ ಮುಂಚಿ ಯಾನು 1 ಚಮಚದಾತು ಪಾಡುವೆ. ಆಡ್ಬಕ್ಕ 1 ಚಮಚದಾತು ಮೆತ್ತೆಗೆ ತೊಂದೆ. ಬೊಕ ಅಂತುಲೆ ಮುಲ್ಪ 15 ಮುಂಚಿಗೆ ತೊಂದೆ. ಒಂದು ಸಾದಾ ಮುಂಚಿ ನಮ್ಮ ಕೈಪುಗುಪುರ ಪಾಡುವತ್ತೆ ಅವೇ ಮುಂಚಿ 15ಗೆ ತೊಂದೆ. ಆಡ್ಬಕ್ಕ ನಮ್ಮ ಪೂರ ಸಾಮಾನು ಪೊತ್ಪೆರೆಗೆ ಬೋಡಾದು ಒಂತೆ ನಮ್ಮ ಬೇಸೊಪ್ಪಿಗೆ ಗೆತ ನೋಡು. ಆಡ್ಬಕ್ಕ ಪೂರ ಸಾಮಾನು ಪೊತ್ತ ಇಬಕ್ಕ ಎಣ್ಣೆಡು ರೋಸ್ಟ್ ಮಲ್ಪೆರೆಗುಂಡು ಅವು ಹಿಂಗನು ಪಾಡ್ರೆಗುಂಡು ಅಂಡ ಹಿಂಗನು ನಮ್ಮ ಎಣ್ಣೆಡು ಫ್ರೈ ಮಲ್ಪೆರೆಗಿಜ್ಜಿ ಪೂರ ಸಾಮಾನು ಪೊತ್ತ ಇಬಕ್ಕ ಲಾಸ್ಟ್ಗೆ ಕಡೇಕ್ ಈ ಒಂಜಿ ಹಿಂಗನು ಪಾಡ್ದು ಮಿಕ್ಸಿಡ್ ಎಡ್ಡೆ ಪೊಡಿ ಮಲ್ಪೊಡು. ಬೊಕ ಎಣ್ಣೆ ಮುಲ್ಪ ತಾರದ ಎಣ್ಣೆಗೆ ತೊಂದೆ. ತಾರದ ಎಣ್ಣೆ ಮೂಜಿ ಚಮಚದಾತಿಗೆ ತೊಂದೆ ನಿಗಲು ಅತ್ತನ ನಿಗಲು ಓ ಎಣ್ಣೆ ನಿಗಲು ಉಪಯೋಗ ಮಲ್ಪುವಾರ ಆ ಎಣ್ಣೆಡು ಈ ಪೂರ ಸಾಮಾನನ್ನ ಪೊತ್ಪೊಡು. ಇತ್ತೆ ನಮ್ಮ ಸಾಮಾನನ್ನು ಪೊತ್ಪುಗ ಐಕ್ ಬೋಡಾದು ಯಾನು ಒಂಜಿ ಬಣಲೆಗೆ ತೊಂದೆ ಇಂಚಿನ ಒಂಜಿ ಬಾಜನೆಗೆ ತೊಂದೆ ನಿಗಲು ಅವಂತೆ ಬೆಚ್ಚ ಅವಡು ಇತ್ತೆ ತುಲೆ ಬಾಜನ ಬೆಚ್ಚ ಆತಂಡು ಬೆಚ್ಚ ಆಯ್ಬೊಕ್ಕ ನಮ್ಮ ತೂನು ಕಮ್ಮಿದಿ ಓಡು ಏನಕ್ಕೆ ಪನ್ನಡ ಈಜಿದ ಒಂದು ಕೊತ್ತಂಬರಿ ಜೀರಿಗೆ ಪೂರ ನಮ್ಮ ಪೊತ್ಪೋತೆ ಅವು ಪೂರ ಕಂಚುಂಡು ಐಕ್ ಬೋಡಾದು ತೂನು ಕಮ್ಮಿದಿದ್ದು ನಮ್ಮ ಎಣ್ಣೆ ಪಾಡ್ಗ ಎಣ್ಣೆ ಒಂತೆ ಬೆಚ್ಚ ಅವಡು. ಇತ್ತೆ ಎಣ್ಣೆ ಬೆಚ್ಚ ಆಯ್ಬೊಕ್ಕ ನಮ್ಮ ಗೆತ್ತೊಂದಿನ ಉರ್ದಬೇಳೆ ನೈಕ್ ಪಾಡ್ಗ ತೂತುಲೆ ಕಮ್ಮಿದಿ ಓಡು ಒಂಜಿ ಕಾಲ್ವಾಸಿ ತೂದಿಲೆ ಜಾಸ್ತಿ ದಿವೆರೆ ಬಲ್ಲಿ ಉರ್ದಬೇಳೆ ಪಾಡ್ದ ಇಬಕ್ಕ ಕಡಲೆಬೇಳೆ ಪಾಡ್ಲೆ ಕಡಲೆಬೇಳೆ ಪಾಡ್ದ ಇಬಕ್ಕ ನಮಗೆ ತೊಂದಿನ ಎಡ್ಡೆ ಮುಂಚಿನ ಪಾಡ್ಲೆ. ಇದು ಒಂದು ಈತಲ ಲಾಯ್ಕಡು ಪೊತ್ಪೊಡ್ದುಲೆ. ಇತ್ತೆ ಒಂಜಿ ಪಾಡ್ದು ಒಂಜಿ ನಿಮಿಷ ಒಂದು ಬಂದಾಗ ನಮಗೆ ತೊಂದಿನ ಕೊತ್ತಂಬರಿ ನೈಕ್ ಪಾಡುಡು ಆಡ್ಬಕ್ಕ ಜೀರಿಗೆ ಪಾಡುಡು ಆಡಕ ಮೆತ್ತೆ ಪಾಡುಡು ಪಕ್ಕ ಒಂಜಿ 2 ಗೆರೆ ತಾತು ಬೇಸೊಪ್ಪು ಪಾರ್ದು ಕಮ್ಮಿ ತೂಟೆ ಲಾಯ್ಕ್ ಪೊತ್ಪೊಡ್ದುಲೆ. ಒಂಜಿ 2 ಗೆರೆ ತಾತು ಬೇಸೊಪ್ಪು ಪಾಡ್ಗ ಬೇಸೊಪ್ಪು ಪಾಡ್ನಾತು ಕಮ್ಮೆನಾ ನಿಕುಲು ಇಲ್ಲದ ಉಲಾಯಿ ಡಾಟಿಲ್ ಮಲ್ತೊಂದಿತ್ತಾರಡ ಬರತಿಲ್ಲದಾಗೆಲ್ಲ ಕೇನೋಡು ಆತು ಕಮ್ಮೆನ ಬರ್ಪುಡು ತಲೆ ಒಂದಿಸೆ ಲಾಯ್ಕ್ ಕಲರ್ ಚೇಂಜ್ ಆವಡು. ಇತ್ತ ಕೊತ್ತಂಬರಿದ ಕಲರ್ ಉಂಡತೆ ಲಾಯ್ಕ್ ಚೇಂಜ್ ಆವಡು ಐಕ್ ಬೋಡದು ನಮ್ಮ ಕಮ್ಮಿ ತೂಟೆ ಅವೇನು ಪೊತ್ಪೋಡು. ಇದು ತುಲಿ ಬಾರಿ ಕಮ್ಮೆನ ಬರೋದುಂಡು ಒಂದು ಲಾಯ್ಕ್ ಕಲರ್ ಚೇಂಜ್ ಆವಡು. ಆಡ್ಬಕ್ಕ ಈ ಒಂಜಿ ಸಾಂಬಾರ್ದ ಪೊಡಿ ಇಟ್ಕು ನಮ್ಮ ಖಾಲಿ ಒಂಜಿ ಗಡಿ ತಾರೈ ಪಾಡ್ಯಾಡ ನಮಕ್ ಬಕೊಂತೆ ಪೊಡಿ ಪಾಡೋಡು. ಪೊಡಿ ಪಾಡ್ದು ಬಾರಿ ಶೋಕದ ಒಂಜಿ ಸಾಂಬಾರು ಮಲ್ಪೆರೆ ಹಾಕೊಂಡು ಆ ಸಾಂಬಾರು ನಮ್ಮ ಕಾಂಡದ ಚಾತ ಇಡ್ಲಿ ಸಾಂಬಾರು ಅಂತ ಬಂದ್ಪತೆ ಇಡ್ಲಿ ಸಾಂಬಾರು ವಡ ಸಾಂಬಾರು ಐಕ್ ಪೂರ ಈ ಒಂಜಿ ಸಾಂಬಾರ್ದ ಪೊಡಿನ ಉಪಯೋಗ ಮಲ್ಪೊಲಿ. ತುಲೇಸೆ ಕಲರ್ ಚೇಂಜ್ ಆವನ್ ಬೈದಂಡು ಇತ್ತೆ ಒಂದು ಆತಂಡು ನಮ್ಮ ಇತ್ತೆ ಒಂದು ಗೆಪ್ಪುಗ ಕಮ್ಮೆನೆಲ್ಲ ಲಾಯ್ಕ್ ಬರೋದುಂಡು ಆಗ ಬಾರಿ ಬೇಗ ಹಾಕೋಡು. ಇನ್ನೊಂಜಿ ಪೊಡಿ ಉಂಡತೆ ನಿಗಲು ಮಲ್ತದಿ ಇನ್ನಾಡು ಬೊಕ ನಿಗಲು ಯಾಪಲ್ಲ ಉಪಯೋಗ ಮಲ್ಪೊಲಿ ಒಂಜಿ 2 ತಿಂಗೊಲ್ದಾತು ನಿಗಲು ಉಪಯೋಗ ಮಲ್ಪೊಲಿ. ಇತ್ತೆ ಒಂದು ಆತಂಡು ತುಲಿ ಗೆಪ್ಪುಗೋನೇನು ತುಲೆ ಇತ್ತು ಕಲರ್ ಚೇಂಜ್ ಆವಡು. ಇತ್ತೆ ಅವೇ ಬಾಜ ನೋಡು
ನಮಗೆ ತೊಂದಿನ ಮುಂಚಿನ ಪೊತ್ಪೊಡು ಮುಂಚಿಲ ಲಾಯ್ಕ್ ರೋಸ್ಟ್ ಆವಡು ಇತ್ತೆ ಬರ್ಸದ ಪೊರ್ತು ಜೊಂಬು ಇಜ್ಜಿ ಅಂಚಾದ ಒಂದು ಮುಂಚಿ ಲಾಯ್ಕ್ ಪೊತ್ಪೊಡು ಹಾಕೊಂಡಮ್ಮ ತುಲೆ ತುಲೆ ಇತ್ತೆ ಮುಂಚಿ ಲಾಯ್ಕ್ ಫ್ರೈ ಆತಂಡು ಇತ್ತೆ ಯಾವು ಗ್ಯಾಸ್ ಬಂದ್ ಮಲ್ಪಗ ನಾನು ಇಸೆ ಒಂದೇನು ಗೆತ್ತದು ಒಂದೇ ಬಟ್ಟಲ್ಗೆ ಪಾಡ್ದಿಕ ಪಾಡ್ದು ನಮ್ಮ ಗೆತ್ತೊಂದಿನಂಚಿನ ಹಿಂಗನ್ಲ ಐಕೆ ಪಾಡ್ಗ ಹಿಂಗನ್ ಪೊತ್ಪೆರೆಗಿಜ್ಜಿ ಹಿಂಗನ ಐಕೆ ಪಾಡ್ಗ ಒಂದಿತ್ತೆ ನಾನು ಚಪ್ಪೆ ಅವೆರದಿವೋಡು ಇತ್ತೆ ಒಂದು ಚಪ್ಪೆ ಬೊಕ್ಕ ನಮ್ಮನೆತ್ತ ಬಾರಿ ಸಣ್ಣ ಮಲ್ತದ್ದು ಪೊಡಿ ಮಲ್ಪೋಡು ಸಾಂಬಾರು ಪೊಡಿ ಸಣ್ಣ ಉಪ್ಪೋಡು ಐಟ್ ಒಂದು ಪುರ ಸಿಕ್ಕೆರೆ ಬಲ್ಲಿ ಅಂಚೆ ಅದು ನಮ್ಮ ಸಣ್ಣ ಮಲ್ತು ಪೊಡಿ ಮಲ್ಪು ಇತ್ತೆ ಚಪ್ಪೆ ಆವಡು ಇತ್ತೆ ತುಲೆ ಮಸಾಲ ಒಂದು ನಮ್ಮ ಏನು ಸಾಮಾನು ಪುರ ಪೊತ್ತುದೀತನ ಅವು ಚಪ್ಪೆ ಆತಡು ಇತ್ತೆ ನಮ್ಮ ಮಿಕ್ಸಿಡ್ ಸಣ್ಣ ಸಣ್ಣ ಮಲ್ತು ಪೊಡಿ ಮಲ್ಪೋಡು ಬೊಕ್ಕೊಂಜಿದಾದ ಬನ್ನಡ ಕಮೆಂಟೆಡ್ ಮಸ್ತ್ ಜನ ಕೇಂದಿತ್ತೀರಿ ನಾನು ಚಿಕನ್ ಸುಕ್ಕದ ಒಂಜಿ ಪೊಡಿತ ವಿಡಿಯೋ ಮಲ್ತುಪ್ಪನಾಗ ಸುಮಾರು ಜನ ಕೇಂದಿತ್ತೀರು ಮಿಕ್ಸಿ ಓವ್ ಬ್ರ್ಯಾಂಡ್ದ ಪಂಡದು ತುಲೆ ಒಂದು ತೂವಲಿ ಪ್ಯಾನಸಾನಿಕ್ ಯಾನು ಉಡುಪಿಡು ಹರ್ಷ ಅಡುಗೆ ತೊಂದಿನಿ ಪೊಸಾತ್ ಹರ್ಷ ಆತನತೆ ಉಡುಪಿಡು ನಮ್ಮ ಅಜ್ಜರ್ ಕಾಡು ಪೋಪಿನ ರಸ್ತೆಡು ಪೊಸಾತ್ ಹರ್ಷ ಆತಂಡು ಅಡೆಗೆ ಪೋದು ಎಂಕಲ್ಲ ಒಂಜಿ ಪರಿಚಯದಾರಿತ್ತೇರು ಅರ್ನ ತ್ರೂ ಯಾನು ಈ ಮಿಕ್ಸಿಗೆ ತೊಂದಿನಿ ಆರು ಪಂಡೇರು ಇದಕ್ಕೆ ಕುಕ್ಕಿಂಗ್ ಪುರ ಮಲ್ಪೆರೆಗೆ ಎಡ್ಡೆ ಒಂದು ಮಿಕ್ಸಿ ನಿಖಿಲ್ ಗೆತೊನ್ಲೆ ಅಂತ ಪಂಡೇರು ಅಂಚದು ಗೆತೊಂಡೆ ಇತ್ತೆ ಯಾನೊಂಜಿ ಸುಮಾರು ಸಲ ಉಪಯೋಗ ಮಲ್ತ ಈ ಒಂಜಿ ಮಿಕ್ಸಿನ ಎಂಕ್ ರಿಸಲ್ಟ್ ಬಾರಿ ಎಡ್ಡೆ ಉಂಡು ನಿಖಿಲ್ ಎನ್ನೋಡ್ಚಿ ಒಂದೊಂಜಿ ಪೇಡ್ ಪ್ರಮೋಷನ್ ಅಂದು ಯಾನು ಒವೇ ಥರದ ಪ್ರಮೋಷನ್ ಮಲ್ತೊಂದಿಜ್ಜಿ ಸುಮಾರು ಜನ ಕೇಂಡೇರು ಐಕು ಬೋಡದು ಯಾನು ಪನ್ನಿ ರಿಸಲ್ಟ್ ಎಡ್ಡೆ ಉಂಡು ನಿಖಿಲ್ ಉಪಯೋಗ ಮಲ್ಪೋಲಿ ಪನ್ನೊಂದು ಇತ್ತೆ ಪೊಡಿ ಮಲ್ಪುಗ ತೊಲೆ ಒಂಜಿ ಸಲ ಪೊಡಿ ಮಲ್ಪೆನೆ ಆಜಿರ 2 ಸಲ ಪೊಡಿ ಮಲ್ಪಲೆ ಇತ್ತೆ ಯಾನು ಹೊರ ಸಣ್ಣ ಮಲ್ತೊಂಬೆ ಬಕ ಕುಡೋರ ಪಾರ್ದು ಪೊಡಿ ಮಲ್ಪುವೆ ತೊಲೆ ಇಂಚೆ ಲಾಕ್ ಆವಡು ಇಂಚೆ ಲಾಕ್ ಆಯ್ ಬಕ್ಕ ಇಂಚೆ ಫಿಕ್ಸ್ ಮಲ್ಪೊಡು ನಮ್ಮ ಇತ್ತೆ ಯಾವು ಸಣ್ಣ ಆತಂಡು ಇತ್ತೆ ಬಂದ್ ಮಲ್ಪುಗ ತುಲೆ ಇತ್ತೆ ಸಣ್ಣ ಆತಂಡು ಗೆಪ್ಪುಗ ತುಲೆ ಈತ ಸಣ್ಣ ಆಡ ಯಾವು ತುಲೆ ಲಾಯ್ಕ್ ಸಣ್ಣ ಆತನೊಂದೆ ಇದು ಪೊಡಿ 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 ಆತಂಡು ಇತ್ತೆ ನಮ್ಮ ಗೆಪ್ಪುಗ ಇತ್ತೆ ತುಲೆ ಲಾಯ್ಕ್ ಸಣ್ಣ ಆತಂಡು ಇತ್ತೆ ನಮ್ಮ ಏನು ಮಲ್ಪೊಡು ಪನ್ನಡ ಉಂದೇನು ಇಂಚಿನ ಕುಪ್ಪಿದ ಒಂಜಿ ಏನನ್ಪೇರು ಬರಾಣಿದಲ್ಲ ಕುಪ್ಪುಣತೆ ಐಕ್ ಪಾರ್ದದಿ ಓಡು ಅತ್ತಡ ಒಂಜಿ ಏನಡಲ್ಲ ಕಟದಿ ಎರಡಲ್ಲ ಹಾಪುಡು ಒಟ್ರಾಶಿ ಗಾಳಿ ತಾಗೆರೆ ಬಲ್ಲಿ ಆಡ್ಬಕ್ಕ ನಮ್ಮ ಎದಾಗ ಸಾಂಬಾರು ಮಲ್ಪೋತುಲಿ ತರಕಾರಿ ಕಂತದ್ದು ಎದಾಗ ನಮಕ್ ಕೆಲವರು ಪುರ ಶುಕ್ರವಾರ ಪುರ ವೆಜಿಟೇರಿಯನ್ ಉಪ್ಪೇರು ಅಂಚಾದ ಪನಗ ಬೊಲಂತರಿ ಪೂರ ಮಲ್ತಾಡ ಒಂದು ಬಾರಿ ಟೇಸ್ಟ್ ಹಾಪುಡು ನಮ್ಮ ಉರ್ಪೆಲ್ಲರಿಕ್ಲ ಲಾಯ್ಕ್ ಹಾಪುಡು ಬೊಕ್ಕ ಇಡ್ಲಿಗೆ ಆವಡು ದೋಸೆಗೆ ಆವಡು ಪುರ ಲಾಯ್ಕ್ ಹಾಪುಡು ಒಂದೇ ನಮ್ಮ ಏನು ಮಲ್ಪುಗ ಇಂಚಿನ ಒಂಜಿ ಡಬ್ಬಿಗೆ ಜಿಂಜದಿಕ ಗಾಳಿದಾಗ ಜಿಡಾಂಡು ಇತ್ತೆ ತುಲೆ ಭಟ್ರನ ಶೈಲ್ದ ವೆಜಿಟೇಬಲ್ದ ಸಾಂಬಾರ್ದ ಪೊಡಿ ರೆಡಿ ಆತಂಡು ಮುಂದೆ ಕೊಂಚ 15 ನಿಮಿಷಕ್ಕೆ ತೊಂಡೆ ಜಾಸ್ತಿದಲ್ಲ ಸಮಯ ಪೋಪುಜಿ ಇಂಚಿನ ನಿಗಲೆ ಮಸ್ತ್ ಬೋಡಾಂಡ ಮಲ್ತದಿ ಓಲಿ ನಿಗಲಿ ಯಾನೇತ್ ಚಮಚ ಪಾರ್ದೆ ತುಲೆ ಆಯ್ತಾ ರಡ್ಡು ಪಟ್ಟಿಗೆ ತೊಂಡ ಆಂಡ್ ಯಾನೇನ ಮತ್ತ ಪಾರ್ದೆ ಸಾಮಾನು ಕರೆಕ್ಟ್ ತೂಲೆ ಅವೇನು ಪೂರ ಏನು ಡಿಸ್ಕ್ರಿಪ್ಷನ್ ಇಡು ಪಾರ್ದು ಏತೇತ್ ಚಮಚ ಪೊರಗೆ ತೊಂದೆ ಪಂಡದು ಅಂಚನೆ ಮಲ್ಪುಲೆ ನಿಕನ ಇಲ್ಲದಾಗಲೆಗ್ ಈ ಒಂಜಿ ಸಾಂಬಾರ್ದ ಪೊಡಿಟು ಬರೀ ಶೋಕುದ ಸಾಂಬಾರನ್ನು ಮಲ್ತದು ನಿಗುಲು ಇಡ್ಲಿ ಡಾವಡು ಏನಲ್ಲ ಇಂಚ ಸರ್ವ್ ಮಲ್ಪಲೆ ಬೊಕ ರೆಸಿಪಿ ಎಂಚಾತನ್ ಪನ್ಪಿನ ಕಮೆಂಟ್ ಇಡ್ಬಾಡ್ಲೆ ಯಾನ್ಲ ಈ ಒಂಜಿ ಪೊಡಿನ ಉಪಯೋಗ ಮಲ್ತದು ಸಾಂಬಾರು ಎಂಚ ಮಲ್ಪುನ್ ಪನ್ಪಿನ ಒಂಜಿ ವಿಡಿಯೋನ ನಾನು ತೋಜದ್ ಕೊರೆಗುಲೆ ಎನ್ನ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಆತನಂದು ಏನೊಂದುಲ್ಲೆ ನಾನು ಒಂಜಾತ ಎಡ್ಡೆ ವೀಡಿಯೋಸ್ ತೊಟ್ಟಿಗೂ ಯಾರು ನಿಕ್ಲೇನ ದುಂಬತ್ತ ಬರ್ಪೆ ಅದ ಮುಟ ಎನ್ನ ಚಾನಲ್ ಅಂತೂ ಒಂದು ಪ್ಲೇ ದಿಸ್ ಇಸ್ ಪ್ರಿಯಾಂಕಾ ಸಂತೋಷ್ ಸೈನಿಂಗ್ ಆಫ್ ಮಾತಾರೆಗ್ಲಾ ಬಾಯ್ ಬಾಯ್